ಮಾತೆರೆಗ್ಲ ಇಂಚೆಲ್ಲರು ಗುಡ್ ಈವ್ನಿಂಗ್. ಮಸ್ತ್ ಇನ್ನಂಡು ಬ್ಲಾಗ್ ಮಲ್ಪಂದೆ ಅಂಚೆ ಇನಿ ಬ್ಲಾಗ್ ಸ್ಟಾರ್ಟ್ ಮಲ್ದೆ. ಇನಿ ರಜೆ ನಮಕ್ ಕಾಲೇಜಿಗೆ ಇಲ್ಲಲೇ ಉಳ್ಳೆ ಅಂಚ ಮಸ್ತ್ ಇನ್ನಂಡು ಬ್ಲಾಗ್ ಮಲ್ಪಂದೆ. ಚೌತಿದ್ ಬೊಕ್ಕ ಬ್ಲಾಗ್ಗೆ ಪಾಡ್ದಸಿ ಕಂಟೆಂಟ್ ಸುಮಾರು ತಿಕ್ಕುದುಂಡು ಇತ್ತುಂಡು ಆಂಡ ಇನ್ನು ಪಾಡ್ರ ಒಂದಿಜ್ಜಂಡು ಅಂಚೆ ಇನಿ ಒಂಜಿ ಇಲ್ಲಲು ಸಡನ್ ಒಂಜಿ ಬ್ಲಾಗ್ ಮಲ್ಪುಗ ಸ್ಟಾರ್ಟ್ ಮಾಡ್ತದೆ ಮಲ್ತೀನಿ. ಕಂಟೆಂಟ್ ಆದ ಪಂಡ ಇನ್ನಿತ್ತ ಮಸ್ತ್ ಜಂತ ರಿಕ್ವೆಸ್ಟ್ ವೀಡಿಯೋ ಎನ್ನ ಫ್ರೆಂಡ್ ನಕ್ಲನ ಬೊಕ್ಕ ಕೆಲವೊಂದು ಸಬ್ಸ್ಕ್ರೈಬರ್ ಕೇಂದಿತ್ತೇರು ಎನ್ನ ಇಯರಿಂಗ್ ಕಲೆಕ್ಷನ್ ಮನ್ಪೇಂದು ಕೇನು ಲೊಕ್ಕ ಅಂಚಿನದಲ್ಲ ಇಯರಿಂಗ್ಸ್ ಎಂಡ್ ಇಜ್ಜಿ ಆಂಡಲ ಒಂಜಿ 10-15 ಇಯರಿಂಗ್ಸ್ ಉಂಡು ದುಮ್ಮು ಕೆಲವು ಇತ್ತಿಂಡು ಆಂಡ ಕೇರ್ಲೆಸ್ ಇಡದನ ಎನ್ನ ಮಸ್ತ್ ದಕ್ಕದು ಪೋಂಡು ಅಂಚೈತೆ ಒಂಜಿ ನಮಕ್ ರಜೆ ದಾಯಪಂಡ ಕೋಡೆ ಸ್ಪೋರ್ಟ್ಸ್ ಡೇ ಇತ್ತು ಎಂಕ್ಲೆಗ್. ಸ್ಪೋರ್ಟ್ಸ್ ಡೇ ಅದು ಇನಿ ಮನದಲ್ಲಿ ರಜೆ ಮಸ್ತ್ ಮೈಕೈ ಮಾತ ಬೇನೆ ಪಂಡ ಮಸ್ತ್ ದಿನ ಗೊಬ್ಬಂದೆ ಗೊಬ್ಬುಂಡ ಅಂಚೆನೆ ಆಪಿನಿ ಮೈಕೈ ಮಾತ ಬೇನೆ ಲಕ್ಕೊಂಡುಂಡು ಅಂಚ ಇನ್ನು ಇಲ್ಲಲ್ಲಿ ಕುಲ್ದು ಬಯ್ಯನ ಗೊತ್ತಾದನ ಒಂಜಿ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಅಂಚ ಇಯರಿಂಗ್ ಕಲೆಕ್ಷನ್ದ ಬಗ್ಗೆ ವಿಡಿಯೋ ಮಲ್ಪುಗ. ಒಂಜಿ 10-15 ಇಯರಿಂಗ್ಸ್ ಉಂಡು ಅವು ಓ ಮಾತ ಉಂಡು ಓಲ್ದೆ ತೊಂದಿನಿ ಎಂಚಿನ ಕತೆ ಅಂದು ಪೂರ ನಿಕ್ಲೆಡ ಪನ್ಪೆ ಶೇರ್ ಮನ್ಪೆ ಬೊಕ್ಕ ಇನ್ನಿತ ಈ ಬ್ಲಾಗ್ ಮೂಲೆ ಎಂಡ ಆಪುಂಡ ಕಂಟಿನ್ಯೂ ಆಪುಂಡ ನಿಂಗೆ ಗೊತ್ತಿಜ್ಜಿ ದಾಯ ಪಂಡ ಓಡೆ ಮುಟ್ಟ ಮನ್ಪೆರ ಆಪುಂಡ ನಿಂಗೆ ಗೊತ್ತಿಜ್ಜಿ. ನನ್ನ ನೆಕ್ಸ್ಟ್ ಎಲ್ಲ ಒಂಜಿ ವಿಶೇಷ ಉಂಡು ಮಸ್ತ್ ದಿನ ಆಯ್ತು ಬೊಕ್ಕ ನಮ್ಮ ಫ್ರೆಂಡ್ ನಕುಲು ಮಾತ ಒಂಜಿ ಪಿದಾಯಿ ಕುಡ್ಲಾ ಪೋಂದುಲ್ಲ ಕುಡ್ಲಾ ಪಂಡ ನಮ್ಮ ತಿರ್ಗೆರ ಪೋಪುನತ್ತ ಒಂಜಿ ಕಾಂಪಿಟೇಷನ್ ಪೋಂದುಲ್ಲ ಇತ್ತಲ್ಲ ಇಕ್ಕಡೆ ನಮ್ಮ ಒಟ್ಟಿಗೆ ಒಂಜಿ ಪಿದಾಯಿ ಪೋಪುಲ ಕಾಪುಣತ ಅಂಚ ತೂಕ ದಾದ ಮಾತ ಆಪುಣೊಂದು ಇತ್ತೆ ಫಸ್ಟ್ ನಮ್ಮ ಇಯರಿಂಗ್ ಕಲೆಕ್ಷನ್ ತೂಕ ಬಲೆ ಮತ್ತೆ ನಾನು ವೀಡಿಯೋ ಸೆಟ್ ಮಂದದು ನಿಮಗೆ ಲಾಸ್ಟ್ ಟೈಮ್ ನಾನು ವೀಡಿಯೋಡ ಬಂದಿತ್ತೆ ನಮ್ಮ ಟ್ರೈ ಇಜ್ಜಿ ಖಾಲಿ ಮೊಬೈಲ್ಡೆ ನಮ್ಮ ಶೂಟ್ ಮನ್ಪುರು ನಾರ್ಮಲ್ ಕ್ಯಾಮ್ಡೆ ಅಂಚ ಯಾನು ಕ್ಯಾಮರನ್ ಸೆಟ್ ಮಂತ ದೀಯ ಪಿರವಡತ್ತು ಬ್ಯಾಕ್ಗ್ರೌಂಡ್ ತುಯರ್ಡ ನಿಕ್ಲು ಸತ್ಯ ಎಲ್ಲ ತಿಳಿಪಾರು ಬಟ್ ಎಂಚ ಉಂಡು ಐನ ಸೆಟ್ ಮಂತ ದೀಯ ಆಯ್ತು ಆಪಿನತ್ ಇತ್ತೆ ಪಿದ ಸಿಟೌಟ್ ಉಕ್ಲೊಂದು ಒಂಜೊಂಜಿ ನಿಕ್ಲೆಗ್ ಇಯರಿಂಗ್ಸ್ ಪಂಡ ಏರಿಗೆ ಇಷ್ಟಪ್ಪುಜಿ ಪಂಡ ಆಲ್ಮೋಸ್ಟ್ ಮಾತೆರಿಗ್ಲ ಪೊಂಜೋಕ್ಲೆ ಇಯರಿಂಗ್ಸ್ ಪಂಡ ಮಸ್ತ್ ಇಷ್ಟಪ್ಪುಂಡು. ಓಲು ಜಾತ್ರೆ ನೇಮ ಕೋಲದಲ್ಪ ಪೂರ ಪೋಯರೆಜ್ಜಿ ಸಂತೆ ಎತ್ತಿನ ಅವಳು ಇಯರಿಂಗ್ಸ್ ಮಸ್ತ್ ದೆತೊನ್ವೆರಿ ಎಂಕ್ಲ ಅಂಚಿನ ಮರ್ಲು ಮಸ್ತ್ ಇತ್ತು ದುಂಬು ಇಯರಿಂಗ್ಸ್ ದೆತೊನ್ನ ಓಲು ಜಾತ್ರೆ ಪೋಯರೆಜ್ಜಿ ನೇಮ ಪೋಯರೆಜ್ಜಿ ಕೆಬಿತ ಎತ್ತನ್ನ ಕೆಬಿತ ದೆತೊನ್ನ ಜುಮ್ಕಿ ದೆತೊನ್ನೊಂದು ಅಂಚ ಕಲೆಕ್ಷನ್ ಮಲ್ತದು ಒಂದು ಸಾಧಾರಣ ಒಂಜಿ ಈತುಂಡು. ಯಾನು ಪಂಡ ಇಯರಿಂಗ್ಸ್ ಪಾಡೊಂದು ಸಪ್ರೇಟ್ ಡಬ್ಬೆ ಪೂರ ದುಂಬು ಮಲ್ತೊಂದಿತ್ತೆ ಮಂಡ ಇತ್ತೆ ಐತ ಬಗ್ಗೆ ಆತು ಇಂಟ್ರೆಸ್ಟ್ ಇಜ್ಜಿ ದುಂಬು ಕೆಬಿತ ಕಲೆಕ್ಷನ್ ಮನ್ಪೋಡು ಐತ ಕಲೆಕ್ಷನ್ ಮನ್ಪೋಡು ಫಸ್ಟ್ ಕೆಬಿತ ಕಲೆಕ್ಷನ್ ಐಡ್ದು ಬೊಕ್ಕ ಇಂಚ ಚಪ್ಪಲ್ದ ಕಲೆಕ್ಷನ್ ಅಂಚ ಮಾತ ಮನ್ಪೋಡು ಮಸ್ತ್ ಇತ್ತುಂಡು ಬಟ್ ಇತ್ತ ಐಕಂದೆ ಕಾನ್ಸಂಟ್ರೇಷನ್ ಮನ್ಪೆರ ಆಪುಜಿ ಅಂಚ ಕೆಲವೊಂಜಿ ಇತ್ತಿನೇನು ಯಾನಿಕ್ಲೆಗ್ ತೋಚ್ಪಾವೆ ಓದೋದು ಎತ್ತೆ ಒಂದು ದಾದಂದುಂಟೆ ಕೆಲವೊಂಜಿ ಕಟ್ಟ ಆತುಂಡು ಯಾ ಪಂಡೆ ಎನ್ನ ಕೇರ್ಲೆಸ್ ಇಡು ಕೆಲವೊಂಜಿ ಕಟ್ಟ ಆತುಂಡು ಕೆಲವೊಂದು ಫಸ್ಟ್ ಅದೊಂದು ಒಂದು ಕೆಬಿತ ಒಂದು ಓಲ್ದೆ ತೊಂದು ನಿಂಗೆ ನೆನಪಿಜ್ಜಿ ಐ ಥಿಂಕ್ ಗರೋಡಿ ಜಾತ್ರೆಡ ಅಂದು ನಿಕ್ 40 rupees ನನ್ನ ಅಂದೇನು ಹೊರಲ್ಲ ಪಾಡ್ದಜ್ಜಿ ಶೋಕ್ ತೋಜ್ಜಿ ಇಂಕ್ ಐಕ್ ಪಾಡ್ದಜ್ಜಿ ಐದು ಬೊಕ್ಕ ನೆಕ್ಸ್ಟ್ಗೆ ಐದು ಬೊಕ್ಕ ಅಂದು ತೂಜುಂಡ ನಿಕ್ಲೆ ಜುಮ್ಕ ಒಂದು ಹಿಂಗೆ ಮಸ್ತ್ ಫೇವ್ರೇಟ್ ಈ ಜುಮ್ಕಡೆ ಅನ್ ಕೆಲವು ಮದ್ಮೆ ಸುಧಾರ್ತದೆ ಭಾರಿ ಶೋಕುಂಡೊಂದು ಅಪ್ಪಗ ದೆತೊನ್ನಾಗ ಒಂದು ಏತಿತ್ತಿನ ಗೊತ್ತುಜ್ಜಿ 100 ಮಿತ್ತೆ ನಾನು ಶಾಪುಡ್ ದೆತೊಂದು ನಡು ಹತ್ರ ಶಾಪುಡ್ ನಿಕ್ಲೆಗ್ ಕಮ್ಮಿಡ್ ತಿಕ್ಕುಜಿ 100 ದವಲಾಯ್ಡ್ ಮಾತ ಅಂಡ ಶೋಕುಂಡು ಎಂದು ಪಾರ್ದನ್ನ ಸಾರಿಗೆ ಮಾತ ಮಸ್ತ್ ಶೋಕ್ ತೋಜುಂಡು ಶೋಕ್ತು ನಿಂಗೆ ಮಸ್ತ್ ಇಷ್ಟ ಅಂದು ಒಂದು ಸೆಕೆಂಡ್ ಒನ್ ನಿಖುಲು ಯಾನು ನಿಕ್ಲೆಗ್ ಒಂಜಿ ಚಾಲೆಂಜ್ ಅದಪ್ಪಣ್ಣ ಎನ್ನ ಏತ್ ಇಯರಿಂಗ್ಸ್ ಉಂಡು ಒಂದು ಯಾನ್ ತುಚ್ಪವನ್ ಪಪ್ಪ ನಿಖುಲು ಲೆಕ್ಕ ಮಂತದು ಎಂಗೆ ಕಮೆಂಟ್ ಬಾಕ್ಸ್ಲು ಪನ್ನೋಡು ಏತ್ ಇಯರಿಂಗ್ಸ್ ಉಂಡು ಒಂದು ಅವು ನಿಕ್ಲೆಗ್ ಟಾಸ್ಕ್ ಕೊಂಚ್ ಐಟ್ ಬೊಕ್ಕ ಥರ್ಡ್ ಒನ್ ಒಂದು ಯಾನಿಕ್ಲೆ ಪನ್ಪುಜಿ ಥರ್ಡ್ ಒನ್ ಅಂದು ಪನ್ನ ನಿಕ್ಲೆ ಬೊಕ್ಕ ಯಾನು ಏತ್ ಒಂದು ನಿಕ್ಲೆಗ್ ಯಾನೇ ಪಂಡಿಲ್ಲ ಕಾಪುನತೆ ಯಾನು ಪನ್ಪುಜಿ ಏತ್ ಉಂಡು ಒಂದು ಒಂದೊಂಜಿ ನಾನು ಓಲ್ದೆ ತೊಂದು ನಿಂಗೆ ನೆನಪಿಜ್ಜಿ ನೆನಪಿಜ್ಜಿ ಜಾಸ್ತಿ ಜಾತ್ರೆಡೆ ಇದೆ ತೊಂದು ಆಲ್ಮೋಸ್ಟ್ ಶಾಪುಡ್ ಕಮ್ಮಿ ಇದೆ ತೊಂದಿನಿ ಅಂಚಿನ ಅರ್ಜೆಂಟ್ ಒಲ್ಲ ಫಂಕ್ಷನ್ ಇತ್ತು ಮಾತ್ರ ಶಾಪುಡ್ ಪೋದೆ ತೊಂದಿನಿ ಒಂದೊಂಜಿ ಒಂದುಲ ಡ್ರೆಸ್ಗ್ಲ ಮ್ಯಾಚ್ ಆಪುಂಡು ನೆಟ್ ಮಾತ ಕಲರ್ಲ ಉಂಡು ತುಲೆ ಸೊ ಒಂದುಲ ಶೋಕುಂಡು ನಿಕ್ಲೆ ಯಾನು ವೇರ್ ಮಂತ್ ತೋಚ್ಪೋಜಿ ದಯಪಂಡ ವೇರ್ ಮಂತ್ ತೋಚ್ಪೋನ್ ಹತ್ತು ಇಜ್ಜಿ ಪುರ್ಸೋತಿಜ್ಜಿ ಅಂಚ ನೆಕ್ಸ್ಟ್ ಒಂದೊಂಜಿ
ಮಸ್ತ್ ಶೋಕ್ ಉಂಡು ಇಯರಿಂಗ್. ನೆಕ್ಸ್ಟ್ ಒಂದು ಇಯರಿಂಗ್ ಒಂದು ಆ್ಯಂಟಿಕ್ ಇಯರಿಂಗ್ ಆ್ಯಂಟಿಕ್ ಅಂದರೆ ನಾನು ಹೊರಲ್ಲ ಪಾರ್ದಜಿ ದಾಯಪಂಡ ನಂಗೆ ಶೋಕ್ ತೋಜುಜಿ ಒಯ್ಕ್ಲ ಐಕೆ ನಾನು ಪಾರ್ದಜಿ ಜಾಸ್ತಿ ಮಾತ್ರ ಒಂದು ಮಸ್ತ್ ಲೈಕ್ ಆಂಡೆ ಅಂದ್ರೆ ನಾನು ಸೆಟ್ ಹಿಡ್ದೆ ತೊಂದಿನಿ ಆಯ್ತಾ ನೆಕ್ಲೆಸ್ ಉಂಡು ಆಯ್ತಾ ಸೆಟ್ ಹಿಡ್ ಬೈದಿನ ಮದಿಮೆಗೆ ತೊಂದಿನಿ ನಾನು ಇಂದುಲ. ನೆಕ್ಸ್ಟ್ ಒಂದು ಇಯರಿಂಗ್ ಒಂದುಲ ಸೆಟ್ ಇಡ್ ಬೈದಿನಿ ನಾನು ಆನ್ಲೈನ್ ಪರ್ಚೇಸ್ ಮಂದಿನ ನಾನು ಸೆಟ್ ಮದಿಮೆಗಂದು ಲಾಸ್ಟ್ ಟೈಮ್ ಫಸ್ಟ್ ನನ್ನ ಅಣ್ಣನ ಮದಿಮೆಗೆ ಅಂದದೆ ತೊಂದಿನ ಒಂದು ಇಯರಿಂಗ್ ನೆಕ್ಲೆಸ್ ಬರ್ಕೊಂಡು ಆನ್ಲೈನ್ದೇ ತೊಂದಿನಿಂದು ಶೋಕ್ ಉಂಡು ಮತ್ತೊಂದೇನು ಇಯರಿಂಗ್ಸ್ ಏನು ಹೊರಲ್ಲ ವೇರ್ ಮಂದಿಜಿ ನನಗೆ ಇಷ್ಟ ಆತಜಿಂದು ಆತು. ನೆಕ್ಸ್ಟ್ ಒಂದು ಕುದ್ರೋಳಿಡ್ದೆ ತೊಂದಿನಿ ಕುದ್ರೋಳಿಡತ್ತು ಗಾರೋಡಿ ಹಿಡ್ದೆ ತೊಂದಿನ ಒಂದು ಇಯರಿಂಗ್ 40 ರೂಪೀಸ್ದ ಇಂದುಲ ಏನು ಹೊರಲ್ಲ ವೇರ್ ಮಂದಿಜಿ ಪೊಸತ್ತಂದು ಓಕೆ ಎಂದು ಆತು ಪನ್ಪುಲಾತ್ ಇಷ್ಟ ಇಜ್ಜಿ ಬಟ್ ಓಕೆ. ನೆಕ್ಸ್ಟ್ ಏನೋ ಒಂದು ಫೇವ್ರೇಟ್ ನಿಕ್ಲೆಗ್ ತೂಂಡ ಓಕೆ ಅಂದವ ಬಟ್ ಎಂಕೊಂದು ಮಸ್ತ್ ಫೇವ್ರೇಟ್ ಇಯರಿಂಗ್ ಟ್ಯಾಂಡಡೈ ತುಲೆ ಒಂದು ಹೆಂಗೆ ಮಸ್ತ್ ಫೇವ್ರೇಟ್ ಏನು ಇಷ್ಟ ಆದ ತೊಂದಿನಿ ಎಲ್ಲ ಮುರಾಣಿ ರೀಸೆಂಟ್ ಆದ ನವರಾತ್ರಿದ ಹಬ್ಬಕ್ಕೆ ಐತನ್ನತೆ ಕುದ್ರೋಳಿದ ಜಾತ್ರೆಡ್ ಐಟ್ದೆ ತೊಂದಿನಿ ನಾನು ನಿಂಗೆ ಮಸ್ತ್ ಫೇವ್ರೇಟ್ ಏನು ರೀಲ್ಸ್ ಇಡ್ ಮಾದ ತೂದಿತ್ತು ನೀನು ಅಂಚ ರೀಲ್ಸ್ ಮನ್ಪೇರೆ ಅಂದಿದೆ ತೊಂದಿನಿ ನೀನು ಆಂಡ ಹಿಂಗೆ ಮಸ್ತ್ ಲೈಕ್ ಕಂಡು ದಾಯ ಎಂದು ಗೊತ್ತಿಜ್ಜಿ ಅಲ್ಪ ಕೆಲವು ಜುಮ್ಕಸ್ ಇತ್ತು ನಾನು ಮಾತಾಡ್ಬೋದು ನೀನಿದ್ದೆ ತೊಂದೇನೆ ಮಸ್ತ್ ಲೈಕ್ ಕಂಡು ಒಂದು ಸಾರಿಗೆ ಮಸ್ತ್ ಶೋಕ್ ತೋಜುಂಡು ಫ್ಯಾನ್ಸಿ ಸಾರಿಗೆ ನಾನು 50 ರೂಪೀಸ್ ಕೊಡ್ತೇನೆ ಕುದ್ರೋಳಿ ಹಿಡ್ದೆ ತೊಂದಿನಿ. ನೆಕ್ಸ್ಟ್ ಒಂದೊಂದುಲ 40 ರೂಪೀಸ್ದ ಇಷ್ಟ ಇಂದಿಜ್ಜಿ ಬಟ್ ಓಕೆ. ಒಂದು ನೆಕ್ಸ್ಟ್ ಒಂದುಲ ದುಂಬು ಪೂರ ವೇರು ಮಂತೊಂದೆ ತೆಂಚಿನ ಮತ್ತು ಪಾಡುಜಿ ಹೊರೆಲ್ಲ ಪಾರ್ದುಜಿ ನೀನು. ನೆಕ್ಸ್ಟ್ ಒಂದು ಆ್ಯಕ್ಚುಲಿ ಶೋಕ್ ಉಂಡು ಕೆಬಿತ್ತೆ ನಾನು ಮದ್ಮೆಗಿಂದು ದೆತ್ತೊಂದಿನಿ ಮಂಡ ಪಾರ್ದಜಿ ನಾನು ಜಸ್ಟ್ ದೆತ್ತೊಂದಿನಿ ರೆಡ್ ಅವು ಶೋಕ್ ತೋಜುನ ಒಂದು ಶೋಕ್ ತೋಜುನ ನಾನು ಪಾಡ್ರೆ ಅಡು ನಾನು ಪಾರ್ದಜಿ ಬಟ್ ಕಟ್ಟಾತನು ತುಲೆ ಆಯ್ತಾ ಪಿರೌದ ಅವು ಕಟ್ಟಾತನು ಮಂಡ ಒಂದು ಸ್ಟೋನ್ ಮಾತಾಡು ಹೆಂಗೆ ದಕ್ಕೆರ ಮನಸ್ಸಿಜ್ಜಿ ಅಂಚೆ ಇಪ್ಪಡು ಬಂದು ಅಂಚೆ ನೀತದೆ ಶೋಕ್ ಮುಂದಿಲ್ಲ. ನೆಕ್ಸ್ಟ್ ಒಂದುಲ ನಾನು ಪಾಡ್ದು ಓಪನ್ ಮಾಡಿದ್ವಿ ನಿಕ್ಕಲು ತಗೋಲಿ ಒಂದುಲ ಗರಡು ಜಾತ್ರೆ ಹಿಡ್ದೆ ತೊಂದಿನ ಅವು 40 ರೂಪೀಸ್ದವು ಮಸ್ತ್ ಇತ್ತಂಡು ಅಂಚ ಕೆಲವೊಂದಿದೆ ತೊಂದು ಒಟ್ಟಿಗೆ ದೀತೀನಿ ಅಂಚ 40 ರೂಪೀಸ್ದ ನಾನು ಪಾಡ್ದಜಿ ಎಂಚ ತೋಜುಂಡು ಗೊತ್ತುಜಿ ತೋನಾಗ ಹೆಂಗೆ ಆತಿ ಲೈಕ್ ಆಯ್ಜಿ ಇದೊಂದು ಆಯ್ಬೇಕು ಹಿಂಗೆ ಲೈಕ್ ಆಯ್ಜ ಬೊಕ್ಕೊಂದು ಹಿಂಗೆ ಮಸ್ತ್ ಫೇವ್ರೇಟ್ ಎಂದತ್ತು ಬಟ್ ಹೆಂಚು ಮಸ್ತ್ ನೆಕ್ಸ್ಟ್ ಅದ ಹಿಂಗೆ ಫೇವ್ರೇಟ್ ಎಂದತ್ತು ಬಟ್ ಹೆಂಗೆ ಚೂರು ಇಷ್ಟ ಏನು ಮಸ್ತ್ ಕಡೆ ಇಕ್ಕು ನೀನು ವೇರ್ ಮಲ್ದೆ ಒಂದು ಜುಮ್ಕ ಒಂದು ನಾನು ಕುದ್ರೋಳಿ ಹಿಡ್ದೆ ತೊಂದಿನಿ ಈ ಸಲಿತ ಜಾತ್ರೆ ಇರುತ್ತೆ ಪೋಯ್ ಸಲಿತ ಜಾತ್ರೆ ಈ ಸಲಿತ ಜಾತ್ರೆ ಅವದೆ ತೊಂದಿನಿ ವೈಟ್ ಕಲರ್ದ ಉಂಡತ್ತೆ ಅವದೆ ತೊಂದಿನಿ ಪೋಯ್ ಸಲಿತ ಜಾತ್ರೆ ಒಂದು ಜುಮ್ಕದೆ ತೊಂದಿನಿ ನಿಕ್ಕೇದು 100 ರೂಪೀಸ್ ಕೊಡ್ತೇನೆ ಅದನ್ನು 100 ರೂಪೀಸ ಆಯ್ತಾ 100 ದೊಲೈ ಸಮಥಿಂಗ್ ಕೊಡ್ತೆ ಮಸ್ತ್ ಇಷ್ಟ ಆದಿತ್ತು ಅಪ್ಪಾಗದೆ ತೊನ್ನಾಗ ಆತು ಬಟ್ ಓಕೆ ಅಂದ ಅಂಡ್ ಐಡ್ ಪಾರ್ದ ಇವಕ್ಕೊಂದು ಮಸ್ತ್ ಡ್ರೆಸ್ಗೆ ಸೂಟ್ ಹಾಪುಂದೆ ಪಂಡ ಮಾತು ಕಲರ್ಸ್ದ ಉಂಡು ಸೊ ಅಂಚ ಎಂಗೆ ಇಷ್ಟ ಅನ್ನೋದು ಜುಮ್ಕಾಸ್ ಇಷ್ಟ ಎಂಕಂದು. ನೆಕ್ಸ್ಟ್ ಹಿಂಗೆ ಮಲ ಕೆಬಿತ ಪಂಡ ಮಸ್ತ್ ಇಷ್ಟ ಅಂಡ್ ಪಾಡ್ನಾಗ ಅದನ್ನು ಶೋಕ್ ತೋಜುಜ ಅಂಚ ಫೀಲ್ ಆಪುಂಡು ಎಂಕ್ ಅಂಡ್ ಐಟ್ ಒಂದುಲ ಒಂಜಿ ಎಂದು ಆನ್ಲೈನ್ದೇ ತೊಂದಿನಿ ಮೀಶೋಡು ಐಟ್ ಆಯ್ತು ನಾಲ್ಕೈನು ಕೆಬಿತ ಒಟ್ಟಿಗೆ ಬರ್ಪುಣತೆ ಅಂಚ ಸೆಟ್ ಆದ ಅಂತ ಐಟ್ ಬೈದಿನ ಕೆಬಿತಡ್ಲೊಂದು ನಾನು ಹೊರೆಲ್ಲ ಪಾಡ್ದುಜಿ ಪಾಡ್ನಂಡ ರೀಲ್ಸಿಗೆ ಮಾತ ಪಿದೈ ಪೋನಾಗ ಮಾತ ಇಂಚಿನ ಕೆಬಿತ ಪಾಡುಜಿ ದಯಪ ನಾವು ಹಿಂಗೆ ಶೋಕ್ಲ ತೋಜುಜಿ ಐಕ್ ಪಾಡು ನಿಜವರಲ್ಲ ಬೊಕ್ಕೊಂದು ಹಿಂಗೆ ಮಸ್ತ್ ಫೇವ್ರೇಟ್ ಪಂಡ ಅಂದು ಕೆಬಿತ ನಾನು ಕೆಲವೊಂದು ರೀಲ್ಸಿಗೆ ಮತ್ತು ಮಸ್ತ್ ಪಾಡುವೆ ಅಂಡ ಪಿದೈ ಪಾಡ್ದು ಜೋರಲ್ಲ ರೀಲ್ಸಿಗೆ ಮತ್ತು ಮಸ್ತ್ ಪಾಡುವೆ ಅಂಡ ಮಸ್ತ್ ಪಾಡಂದೆ ಒಂದು ಮಾತ ಪದ ಮಣ್ಣು ಬತ್ತು ಪೋತು ಕೆಬಿತದ ಪಾಡ್ನ ಪಂಡ ಪಿದೈ ಬೋಡೆ ಇಲ್ಲ ಪಾಡುಜಿ ಅಪರೂಪಕರ ರೀಲ್ಸ್ ಮಾತ್ರ ಸಾರಿಗೆ ಪಾಡೆ ಸಾರಿಗೆ ಮಾತ್ರ ಒಂದು ಮಸ್ತ್ ಶೋಕ್ ತೋಜುಂಡು ಇಂಕಂತಂದು ಮಸ್ತ್ ಇಷ್ಟ ಕೆಬಿತ. ಇಂದುಲ ನೆಕ್ಸ್ಟ್ ಅವಳ ಏನು ಆನ್ಲೈನ್ ಪಂಡತ್ತೆ ಅವು ಸೆಟ್ ಹಿಡ್ದೆ ತೊಂದಿನಿ ಇಂದುಲ ತೂವಳಿ ನಿಕ್ಲೆಗ್ ಇಂದುಲ ಏನು ಆನ್ಲೈನ್ ತೊಂದಿನಿ ಎತ್ತ ನೆಕ್ಲೆಸ್ ಉಂಡು
ಅವಳು ಶೋಕುಂಡು ನಾನು ವೇರ್ ಮಂದಿಜಿ నేను ಖಾಲಿ ರೀಲ್ಸ್ ಮನ್ಪೆರ ಮಾತ್ರ ಫೋಟೋ ತೆಪ್ಪೆರ ಮಾತ್ರ ಪಾಡ್ದಿನ ಬಿಡ್ದು ಪಿದಾಯಿ ಓಡೆಲ್ಲ ಪಾಡ್ದಿಜಿ ಇತ್ನೇಟ ಒಂದೊಂಜಿ ಬುಕ್ಕ ಒಂದೊಂಜಿ ಕೆ ಬಿ ತೊಂಡತುಲೆ నేను ಓಲಾ ಜಾತ್ರೆಡ್ ಓಲಾ ದೆತ್ತೊಂದಿನಿ ಶಾಪ್ ಕೂಡ ಜಾತ್ರೆಡ್ ಅದನ್ನು ನೆನಪಿಜ್ಜಿಂಕ್ ಅಂಡ ಒಂದು ಎಂಕ್ ಬೋಡಿತ್ತೀನಿ ಎಂಚ ಪೋಂಡ ಎಂಕ್ ಬೋಡಿತ್ತೀನಿ ಅವು ಲೇಯರ್ ಬರ್ಪುಣತೆ ಅಂಚ ಬೋಡಿತ್ತೀನಿ ಬಟ್ ಅವ್ಲು ಪೋತು ನಾಗೊಂದು ಸ್ಟಿಕ್ ಅಂಚೆನೆ ಐಕೆ ಒಟ್ಟಿಗೆ ಎಪ್ಪುನೊಂದು ಇಂಕ ಆತ ಇಷ್ಟ ಆಯ್ತು ಬಟ್ ಇಂಕ ಮುಂಚಿನ ಬೋಡಿತ್ತೇನೆ ಪಂಡದ್ದು ಏನು ಫಂಕ್ಷನ್ಗಂದು ಹೊರಗೆ ದೆತ್ತೊಂದಿನಿ ಅಂಡ ಹೊರಲ್ಲ ಪಾಡ್ದಿಜಿ ಏನು ಫಂಕ್ಷನ್ಗಳ ನೀನು ದೆತ್ತೊಂದೆ ಆಗ್ಬೇಕು ಅಲ್ಲಿ ಪಾಡ್ದಿಜಿ ಹಿಂಗೆ ಆತ ಇಷ್ಟ ಇಜ್ಜಿಂದು ಓಕೆ ಫೀಲ್ ಬೊಕ್ಕೊಂಜಿ ಏನು ಮಾತ ಫಂಕ್ಷನ್ಗಳ ಜಾಸ್ತಿ ಪಾಡ್ನು ಒಂಚೂರು ಇಂಕ ಇಷ್ಟದ ಪಂಡನ ಒಂದುವೆ ಎಲ್ಲಿ ಅದು ಕ್ಯೂಟ್ ಆದುಂಡು ಇಂಕ ಒಂದು ಮಸ್ತ್ ಇಷ್ಟ ತುಲೆ ಶೋಕ್ ತೋಜುಂಡು ಓ ಡ್ರೆಸ್ಗಳ ಅಂಚೆ ಇಂಕೊಂದು ಮಸ್ತ್ ಇಷ್ಟ ಅಂದು ನಾವು ಗರುಡಿ ಜಾತ್ರೆದಲ್ಲಿ ₹40 ತಿಕ್ಕೊಂಡೆ ಆತ್ ಕಿವಿತಡೆ ಇಂಕೊಂದು ಅಂತ ಜಾಸ್ತಿ ಲೈಕ್ ಅಪ್ ಶೋಕ್ ಉಂಡು ಇಂಕ ಐಕ್ ಬೊಕ್ಕೊಂಜಿಗೆ ಬಿತ್ತ ಪಂಡನ ಅಣ್ಣನ ಮದಿಮೆಗಂತ ಇದ್ದೀನಿ ಜುಮ್ಕ ಬಟ್ ಏನು ಪಾಡ್ದಿಜಿ ಅವ್ನು ಬೇತೆ ಪಾಡ್ದಿನಿ ನನಗೆ ಫಸ್ಟ್ ಒಂದು ಜುಮ್ಕ ತೋಚು ಪಾದಿತ್ತೆ ನಾವೇನೇ ಪಾಡ್ದಿನಿ ನಾನು ಕೆಲವು ಮದುವೆ ಪಾಡ್ದಿತ್ತೆ ಪಂಡತೆ ಅವೇದೇ ತಂದಿನಿ ಎಂದು ಜುಮ್ಕ ಒಂದು ಶೋಕ್ ಉಂಡು ಬಟ್ ಇನ್ನೇನು ನಾನು ಮೂರನೇ ನಮ್ಮ ಕಾಲೇಜಿದ ಯಕ್ಷಗಾನದ ಒಂದು ಪ್ರೋಗ್ರಾಮ್ ಇತ್ತು ಸಾರಿಗೆ ಆಯ್ತು ನಾನು ಪಿಕ್ ಬೋರ್ಡ್ನ ಪಾಡ್ವೆ ಐಕೆ ಏನು ಪಾಡ್ದಿತ್ತೆ ಅನ್ನು ಐಕ್ ಮಸ್ತ್ ಶೋಕ್ ತೋಜು ಒಂದಿತ್ತು ಮಾತ ಬಂದಿತ್ತೇರು ಅಂಚ ಒಂದು ಇಂಕ ಮಸ್ತ್ ಇಷ್ಟ ಆಯ್ನ ಜುಮ್ಕ ಹಾಯ್ ಜುಮ್ಕ ಪೊಂಜೋಕ್ಲಿಗೆ ಜುಮ್ಕ ಪುರ ಪಾಡ್ನ ಮಸ್ತ್ ಪೊರ್ಲು ಇಲ್ಲೇ ಜುಮ್ಕ ಒಂದುಲ ನಾನು ಪಾಡ್ದಿಜಿ ಜಾಸ್ತಿ ಓಡೆಲ್ಲ ಪಿದೈ ಪೋನಾಗ ಒಂದುಲ ಗರುಡಿದ ₹40 ಡೇಟ್ ಐಟೈತಿತ್ತು ನೀನು ಶೊಕ್ಕೊಂಡು ಕ್ಯೂಟ್ ಉಂಡು ಬಟ್ ಹಿಂಗೆ ಆತ ಇಷ್ಟ ಇಜ್ಜಿ ತೋಲೆ ಬೊಕ್ಕೊಂಜಿ ನನ್ನ ಮೋಸ್ಟ್ ಫೇವ್ರೇಟ್ ಜುಮ್ಕ ಪಂಡ ಅವು ಒಂದು ಇಂಕೊಂದು ಮಸ್ತ್ ಇಷ್ಟ ದಾಯ ಪಂಡ ಒಂದೊಂಜಿ ಫುಲ್ ಸ್ಟೋನ್ ಆದ ಒಂಜಿ ನವಿಲುದ ಒಂದು ಉಂಡು ತೋಲ್ ನಿಕ್ಲೆಗಿಂದ ಸೊ ಇಂಕೊಂದು ಮಸ್ತ್ ಇಷ್ಟ ಸಾರಿಗೆ ಮಾತ್ರ ಮಸ್ತ್ ಶೋಕ್ ತೋಜುಂಡು ಆಯ್ತಾ ಒಂದು ಅಪಗ ಬರ ಮಸ್ತ್ ಟ್ರೆಂಡ್ ಆದಿತ್ತು ನಿಕ್ಲೆ ಗೊತ್ತುಂಡು ಮಸ್ತ್ ಶೋಕ್ ತೋಜುಂಡು ಇತ್ತೆಲ್ಲ ಅಂಚನೆ ಪಾಡ್ವೇರು ಕೆಲವರು ಕುರ್ತಾ ಸೆಟ್ಟಿಗೆ ಮತ್ತು ಮಸ್ತ್ ಶೋಕ್ ತೋಜುಂಡು ಯಾನ್ ಪಾಡ್ದು ಸಾರಿಗೊರ ಪಾಡ್ದಿತ್ತೆ ಶೋಕ್ ತೋಜುಂಡು ಮಸ್ತ್ ಅಂಡ ಎನ್ನಕ್ಕೆ ಬಿಟ್ಟು ಉಂತುಜ್ ನೆಕ್ಸ್ಟ್ ಒಂದು ದುಂಬುದ ಎನ್ನ ಕೆಬಿತ್ತ ₹50 ನೆಕ್ ಅಪ್ಪಗ ಅಂಚ ನಾರ್ಮಲ್ ಡ್ರೆಸ್ ಟಾಪ್ ಮತ್ತು ಪೊನ್ನ ಟೆಂಪಲ್ ಮತ್ತು ಪೊನ್ನ ಪಾಡೊಂದಿತ್ತೆ ಮಸ್ತ್ ಶೋಕ್ ತೋಜುಂಡು ನೆಕ್ಸ್ಟ್ ಒಂದು ಮಸ್ತ್ ಶೋಕ್ ತೋಜುಂಡು ಸಾರಿಗೆ ಮತ್ತು ಸಿಂಪಲ್ ಆದ ಪಾಡ್ನಾಗ ಟಾಪ್ ಮತ್ತು ನಾನು ಸಾರಿ ಮತ್ತು ವೇರ್ ಮನ್ಪುಂದಿನ ಶೋಕ್ ತೋಜುಂಡು ಬುಕ್ಕೊಂಜಿಗೆ ಬಿತ್ತಂದು ನಿಂಗೆ ಮಸ್ತ್ ಇಷ್ಟ ಅದೇ ತೊಂದಿನಿ ನಾನು ಸ್ಟೇಟ್ ಬ್ಯಾಂಕ್ದೇ ತೊಂದಿನಿ ನೀನು ಏನಿಕ್ಲೆ ಪಂಡೆ ಅದೇ ಮಲಮಲಕ್ಕೆ ಬಿದ್ದ ಪಂಡೆ ಹಿಂಗೆ ಮಸ್ತ್ ಇಷ್ಟ ಅಂದು ಸೊ ಅಂಚೆ ತೊಂದಿನಿ ಇಂದು ಪಾಡ್ದನಾಗ ಏನು ಕುದ್ರೋಳಿ ಲಾಸ್ಟ್ ಟೈಮ್ ಜಾತ್ರೆ ಪೋನಾಗ ನೇನೆ ಪಾಡ್ದಿತ್ತೆ ಶೋಕ್ ತೋಜೊಂದಿತ್ತನು ಆಂಡ ನೆತ್ತ ಒಂದು ಕಟ್ಟಾತನು ತಿಕ್ಕವನ ಸೊ ಅಂಚೆ ನೀನು ಹಿಂಗೆ ದಕ್ಕೆರ ಮನಸ್ಸಿಜಿ ಹೂವಂಡಲ್ಲ ಇತ್ತು ನನ್ನ ತಿಕ್ಕಾದ ನಾನೇ ತಿಕ್ಕ ಓಡು ಅಂಚೆ ನೀನು ಅಂಚೆನೆ ದೀತೆ ನಾನೊಂಜಿ ಅವತ್ತು ಆನ್ಲೈನ್ ಸೆಟ್ ಇಡ ನಾನೊಂಜಿ ಅವತ್ತು ಆನ್ಲೈನ್ ಸೆಟ್ ಐಟ್ ಕಡದು ಕೆಲವು ತುಷ್ಪಾಯ ಆಯ್ತಾ ಐಟೇ ಇನ್ನೊಂಜಿಗೆ ಬಿತ್ತಾ ತಿಕ್ಕದೀನಿ ನೀನು ಪಾಡ್ದಿಜ್ಜಿ ಅವರೆಲ್ಲ ಓಡೆಲ್ಲ ರೀಲ್ಸ್ ಮಾಡ್ಪುರ ಲಾಟ್ಸ್ ಎಲ್ಲ ಪಾಡ್ದಿತ್ತೆ ಜಸ್ಟ್ ಆತಿ ಕೆಬಿತಾ ಒಂದು ಇಂಕ ಒಂಚೂರು ಓಕೆ ಕೆಬಿತ್ತ ದಯಪಂಡ ಇಂಕ ಇಂಚಿನ ಪಿಂಕ್ ಡಾರ್ಕ್ ಕಲರ್ ಮತ್ತು ಇಂಕ ಇಷ್ಟ ಇಜ್ಜಿ ಸೊ ಅಂಚ ಡ್ರೆಸ್ ಶೋಕ್ ತೋಜುಂಡು ಪಾಡ್ನಾಗ ಕಿತ್ತಂಡು ಹಿಡ್ದೊಕ್ಕ ನಾ ಬ್ಯಾಗ್ ಹಿಡ್ದು ಇದು ಎತ್ತ ಒಂದು ಕಟ್ಟಾತಂಡು ಸೊ ಒಂದುಲ ಶೋಕ್ ಇತ್ತನು ಕೆಬಿತ್ತ ಕಟ್ಟಾಣೊಂದು ಎಲ್ಲೆ ಜುಮ್ಕಿ ಒಂದು ಏನು ಪಾಡ್ನು ಕಮ್ಮಿ ಬಟ್ ಒಂದು ಶೋಕ್ ಉಂಡು ತುಲೆ ನಿಕ್ಕೇತು ₹40 ಅಂದು ಇದು ಬರೋ ದುಂಬುದ ಎತ್ತೆ ಪಾಡು ಜಿಂಚಿನ ಮತ್ತೆ ಇಂದುಲ ಏನ ದುಂಬುದ ಎತ್ತೆದತ್ತು ಇತ್ತೆ ಪಾಡೊಂದು ಜಿಂಚಿನ ಮತ್ತ ದುಂಬಾಡೊಂದಿತ್ತೆ
ಪೂರ ಇನ್ನು ಎಡ್ಡೆಂತಿನ ಕೆಬಿತಾಂಡ ಬೊಕ್ಕೊಂಜಿ ನೆಟ್ ಪಂಡ ಜೋಡಿ ಜೋಡಿ ಕೆಬಿತ ಎತ್ತಿನ ಇನ್ನು ಪೂರ ಅಂಚದೀತೆ ಬೊಕ್ಕ ಕೆಲವು ಕೆಲವು ಕೆಬಿತೊಂಡವು ಇಂಚ ಪಂಡ ಒಂಜುಂಡು ಒಂಜಿಜ್ಜಿ ಅಂಚಿನ ಕೆಬಿತಲ್ಲ ಉಂಡೆಂಡ ಬೊಕ್ಕ ಕೆಲವು ಪರತ್ತಾತಿನ ಕೆಬಿತನ ಕಲೆಕ್ಷನ್ ಮಂತ್ ಅಂಚಿನ ದೀತೆ ಇಂಕ ಏನು ದಕ್ಕೆರ ಮನಸ್ಸಿದ್ದಿ ಸೊ ಅಂಚ ಇಂದು ಇನ್ನೊಂಚೂರು ಕಲರ್ ಪೋತುನು ಐಕ ಇನ್ನು ಅಂಚಿನ ದೀತೆ ದುಂಬುದ ಕೆಬಿತಂದು ಪೂರ ಒಂದು 1 ಗ್ರಾಮ್ದ ಕೆಬಿತ ಚೂರು ಕಲರ್ ಪೋತುನು ಬಟ್ ಶೋಕ್ ಉಂಡು ಒಂದು ಪಾಡೊಲಿ ಅವಲಾ ಬೊಕ್ಕೊಂಜಿ ಒಂದು ಕೆಬಿತ ನಿಂಗೆ ಮಸ್ತ್ ಇಷ್ಟ ಇತ್ತು ನಾನು ಕೊರಲ ಪಾಡ್ರೆ ಚಾನ್ಸ್ ಸಿಕ್ಕಿದೆ ಪಂಡ ನೆತ್ತ ನಾನೊಂಜೆತ್ತ ಒಂದು ಸ್ಟೋನು ಲಕ್ಕದ ಬೋದಿತ್ತು ಸೊ ಅಂಚೆ ಹಿಂಗೆ ಇಂದ ಅಕ್ಕೆರ ಮನಸ್ಸಿದೆ ಎಲ್ಲ ದೆತ್ತಿತ್ತೆ ಬೊಕ್ಕೊಂಜಿ 1 ಗ್ರಾಮ್ದ ಒಂದು ಎಲ್ಲೇ ಕೆಬಿತ ಹಿಂಗೆ ಮಸ್ತ್ ಇಷ್ಟ ಆದಿತ್ತಂಡ ಅಂಚಿದೆ ತೊಂದಿನಿ ನೆತ್ತ ನಾನೊಂಜಿ ಜೋಡಿ ದಕ್ಕಬೋದು ನಾವು ಇತ್ತಂದ ಶೋಕ್ ಇತ್ತನು ಪಾರ್ದೊಲಿತ್ತು ನಾನು ಒಂಜಿ ಜೋಡಿ ಇಪ್ಪು ನಾನು ಒಂಜಿ ಜೋಡಿನ ತಿತ್ತಿದ್ದೇನೆ ಬೊಕ್ಕೊಂಜಿ ಕೆಬಿತ ಪಂಡ ಒಂದು ಲೈನ್ ಆಯ್ತು ಆನ್ಲೈನ್ ಡೇಟೆ ಬೈದಿನ ನೆತ್ತ ನಾನೊಂಜಿ ಇಯರಿಂಗ್ಸ್ ಒಂದು ಕಟ್ಟಾತಂದು ಸೊ ಅವಳ ಅಂಚೆನೆ ಇಂಕೊಂದು ದಕ್ಕೆರ ಮನಸ್ಸಿಜ್ಜಿ ಶೋ ಅಂಚೆನೆ ದೀತೆ ಇಂಕೊಂದು ಇಷ್ಟ ಆದಿತ್ತನು ನಾನು ಆನ್ಲೈನ್ ಡೇಟೆ ದೆತ್ತು ನೋಡಿ ಇಂಚಿನ ಶೋಕ್ ಉಂಡು ಇಂಕು ಅಂಚ ನಿಕ್ಕುಲು ಇತ್ತ ತುಯ್ಯಾರತೇನೆ ಇಯರಿಂಗ್ಸ್ ತುಚ್ಪಾಯ ಬೊಕ್ಕ ಹಿಂಗೆ ಬೊಕ್ಕೊಂಜಿ ವೀಡಿಯೋ ಮನ್ಪುನ ಮೇಯ್ನ್ ದಾದ ಪಂಡ ಬ್ಯಾಕ್ಗ್ರೌಂಡ್ ಎಂಚೊಪ್ಪುನ ಬ್ಯಾಕ್ಗ್ರೌಂಡ್ ದಾದ ಪನ್ಪೇರ ಅತ್ತನ ಇಲ್ಲದ ದಾದ ಪನ್ಪೇರ ಕವು ಮಾತಾಡ್ತೇನೆ ಬೊಕ್ಕ ಇನ್ನು ಬೊಕ್ಕ ಲಾಸ್ಟ್ ಟೈಮ್ದು ಒಂಜಿ ವೀಡಿಯೋಗೆ ಒಂಜಿ ಕಮೆಂಟ್ ಇತ್ತಂಡ ದಾದ ಪಂಡ ಇರು ವೀಡಿಯೋ ಮನ್ಪುನಾಗ ಮೇಕಪ್ ಅದು ರೆಡಿ ಆದ ಮನ್ಪೇಂದು ಐ ಥಿಂಕಿಂಗ್ ಅವು ಅದನ್ನು ಸರಿ ತೋಜಿ ನಮ್ಮ ಇಲ್ಲಲ್ಲ ಎಂಚೊಪ್ಪುನ ನಾರ್ಮಲ್ ಅದೇ ನಮ್ಮ ಇಪ್ಪುನ ಎಡ್ಡೆ ಅಂತ ತೋಜುಂಡು ಮೇಕಪ್ ಮಂತದ್ದು ಐಕೊಂಡೆ ರೆಡಿ ಆಪಿನ ಬುಡ್ಚಿ ನಮ್ಮ ನ್ಯಾಚುರಲ್ ಲೈಫ್ದಾದ ಉಂಡು ಅವೇನು ತೋಚ್ಪವನ ಎಡ್ಡೆ ಅಂತ ತೋಜುಂಡು ಸೊ ಅಂಚ ಐಕ್ಯಾನ ಎಂಚೋಲ್ಲ ನಮ್ಮ ಅವೇನೇ ತೋಚ್ಪವನ ಎಡ್ಡೆ ಬೊಕ್ಕ ನಮ್ಮ ರೆಡಿ ಆದ ಜಾಸ್ತಿ ಬದುಕುಲು ಐಕ್ಲ ಬೊಕ್ಕ ಪನ್ಪೇರು ಜನಕ್ಕುಲು ಅಲ್ಲಿ ವೀಡಿಯೋ ಮಲ್ಪೇರೋಸ್ಕರ ಲಿಪ್ಸ್ಟಿಕ್ ಪಾಡುವಲ್ಲ ಅವು ಮಾಡುವಲ್ಲ ಮೇಕಪ್ ಪಾಡುವಲ್ಲ ಅಂದು ಸೊ ಆ ದೃಷ್ಟಿಗೋಸ್ಕರ ನಾನು ಎಂಚೊಲ್ಲ ನಮ್ಮ ಅಂಚೆನೆ ತೋಚ್ಪಾಗ ಅಂದು ಜನಕ್ಕೆ ನಮ್ಮ ಎಂಚೊಲ್ಲ ಅಂಚೆ ಇತ್ತು ನಾನು ಇಷ್ಟ ಆಗಿದೆ ನನ್ನ ಎಕ್ಸ್ಟ್ರಾ ಇಜ್ಜಿ ಇಯರಿಂಗ್ಸ್ ಉಂಡು ಎಂಚಿನ ಓಲೋದೆ ತೊಂದಿನ ಪೂರ ಪಂಡೆ ಏತೈತೆ ಪ್ರೈಸ್ ಎಂಕ್ ಅದು ಕರೆಕ್ಟ್ ನೆನಪಿಜ್ಜಿ ನೆನಪಿತ್ತಿನ ಅದ್ನಿಗ್ಲೇ ಪಂಡೆ ಒಂಜಿ ರಿಕ್ವೆಸ್ಟೆಡ್ ವೀಡಿಯೋ ಪನೊಲಿ ಇಯರಿಂಗ್ಸ್ ಕಲೆಕ್ಷನ್ ಮನ್ಪೇಂದ ದುಂಬು ನೆರೆದಿರ ಜಾಸ್ತಿ ಇತ್ತನು ಕೆಲವೊಂದು ಕಟ್ಟಾದ ಕೆಲವೊಂದು ಓಲೋದಿದ್ದು ಕೆಲವರ ಈ ಮದ್ಮದಿಲಡೆ ಫಂಕ್ಷನ್ ಪೂರ ಪೊಪ್ಪೆ ಅವಳು ನೆನಪು ಬಿಡ್ದು ಸೀದಾ ಬರ್ಪು ನಾನು ಅಂಚ ಮತ್ತು ಕೆಲವು ಇಯರಿಂಗ್ಸ್ ದಕ್ಕದು ಪೋತುನು ಅಂಚ ಇತ್ತಿನೇಟ್ ಇಯರಿಂಗ್ಸ್ ಕಲೆಕ್ಷನ್ ನಿಕ್ಲೆಗ್ ವೀಡಿಯೋ ಮಲ್ತು ತೋಚ್ಪಾಯೆ ನಿಕ್ಲೆಗ್ ನನ್ನ ದಾದ ಪಂಡ ನಾನು ಏತ್ ಇಯರಿಂಗ್ಸ್ ತೋಚ್ಪಾಯ ಪಂಡದ ನಿಕ್ಲು ಹಿಂಗೆ ಕಮೆಂಟ್ ಮಂತದ್ದು ಕಮೆಂಟ್ ಬಾಕ್ಸ್ ತೋಚ್ಪವಡು ಒತ್ತು ಬೊಕ್ಕ ಓ ಇಯರಿಂಗ್ಸ್ ನಿಕ್ಲೆಗ್ ಇಷ್ಟ ಅಂಡಲ್ಲ ಪನೋಡು ಅಂತ ನಾನೊಂಜಿ ಅಂಡಲ್ಲ ಬೊಕ್ಕೊಂಜಿ ನಾನು ನೆಕ್ಸ್ಟ್ ದಾದ ಪಂಡ ಮೀಶೋದ ಡ್ರೆಸ್ ಪಂಡ ಮೀಶೋದ ಕಲೆಕ್ಷನ್ದ ವೀಡಿಯೋ ಮನ್ಪೆ ಮೀಶೋಡು ಮಾತ ದೆತೊಂದನು ದಾದ ಡ್ರೆಸ್ ದೆತೊಂದೆ ಆಯ್ತಾ ಪಂಡ ಮಸ್ತ್ ಕಲೆಕ್ಷನ್ಸ್ ಇಜ್ಜಿ ಬತ್ ಏತ್ ಕಲೆಕ್ಷನ್ ಉಂಡು ಆಯ್ತಾ ವೀಡಿಯೋನು ನೆಕ್ಸ್ಟ್ ವೀಡಿಯೋಡು ಮನ್ಪೆ ಬೊಕ್ಕ ಎಲ್ಲೇ ದಾದ ಪಂಡ ಎಲ್ಲೇ ನಮ್ಮ ಕುಡ್ಲ ಪೋಂದುಲ್ಲ ಆಯ್ತಾ ವೀಡಿಯೋ ನೆಕ್ಸ್ಟ್ ಎಲ್ಲೇ ಕಂಟಿನ್ಯೂ ಮನ್ಪೆ ಇನ್ನಿಕ್ ಈ ವ್ಲಾಗ್ ನಾನು ಎಂಡ್ ಮಲ್ಪೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ಮೆ ನನ್ನ ಅತ್ತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಲೈಕ್ ಮನ್ಪ್ಲೆ ನಿಕ್ಲ ಸಪೋರ್ಟಿಂಗ್ ಮಸ್ತ್ ಮುಖ್ಯ ಮಸ್ತ್ ಬೋಡು ನನ್ನ ಅತ್ತ ನಮ್ಮನ್ನು ಮೋಕೆ ಮನ್ಪ್ಲೆ ಓಕೆ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ದಿಕ್ಕಗ ಬಾಯ್.